Dasara ಹಬ್ಬದ ಸಂಭ್ರಮ ಎಲ್ಲೆಡೆ ಜೋರಾಗಿದೆ. ಕರಾವಳಿಯಲ್ಲಿ ದಸರಕ್ಕೆ ವಿಶೇಷ ಆಕರ್ಷಣೆ ಅಂದ್ರೆ ಹುಲಿ ಕುಣಿತ. ಉಳ್ಳಾಲದ ಪ್ರತಿಭಾವಂತ ಕಲಾವಿದರೊಬ್ಬರು ತಮ್ಮ ಕೈಚಳಕದ ಕಲಾತ್ಮಕತೆಯಿಂದ ನೋಟಿನ ಮಾಲೆ ತಯಾರಿಸುತ್ತಿದ್ದಾರೆ. ಇದಕ್ಕೆ ಸಖತ್ ಬೇಡಿಕೆಯೂ ಇದೆ. ಇನ್ನೇನು ಕೆಲವೇ ದಿನಗಳಲ್ಲಿ ತಾಸೆಪೆಟ್ಟು ಕಿವಿಗೆ ಬೀಳಲಿದೆ. ತಾಸೆಪೆಟ್ಟಿನ ಸದ್ದು ಅಂದ್ರೆ ಕುಡ್ಲದಲ್ಲಿ ಹುಲಿವೇಷಗಳ ಅಬ್ಬರ ಶುರು ಎಂದರ್ಥ. ಹುಲಿವೇಷಕ್ಕೆ ಮನಸೋತು ಕೆಲವರು ನೋಟಿನ ಮಳೆಗರಿದ್ರೆ ಇನ್ನು ಕೆಲವರು ನೋಟಿನ ಮಾಲೆ ಹಾಕಿ ಅಭಿನಂದಿಸ್ತಾರೆ. ಇಂತಹ ಕಲಾತ್ಮಕ ನೋಟಿನ ಮಾಲೆ ಮಾಡುವವರಲ್ಲಿ ನಿಪುಣರು ನಮ್ಮ ಉಳ್ಳಾಲದ ರಕ್ಷಿತ್. ಎಷ್ಟು ಕಲಾತ್ಮಕವಾದ ಜೋಡಣೆ! ₹1 ನೋಟಿನಿಂದ ಆರಂಭಗೊಂಡ ಈ ಮಾಲೆಗಳು 500, 1000, ಲಕ್ಷಾಂತರ ಮೌಲ್ಯದ ಮಾಲೆಗಳನ್ನು ಸೊಗಸಾಗಿ ರಚಿಸಲಾಗುತ್ತದೆ. ಹುಲಿಗಳ ಕುತ್ತಿಗೆಯಲ್ಲಿ ಹಾಕಿ ಕುಣಿಯುವ ಸಂದರ್ಭದಲ್ಲೂ ಒಂದು ನೋಟು ಕೆಳಗೆ ಬೀಳದಂತೆ ಅಷ್ಟು ಭದ್ರತೆಯಿಂದ ಪೋಣಿಸ್ತಾರೆ. ದಸರಕ್ಕೆ ಮಾತ್ರವಲ್ಲ, ಮದುವೆ ಸಂಭ್ರಮ, ಧಾರ್ಮಿಕ ಕಾರ್ಯಕ್ರಮಗಳಿಗೂ ಇವರ ಕೈಚಳಕದ ಮಾಲೆಗಳಿಗೆ ಭಾರಿ ಬೇಡಿಕೆ ಇದೆ. ₹500 ಆರಂಭವಾಗಿ 25,000, 50,000ದವರೆಗೆ ಮಾಲೆಗಳನ್ನು ಇವರು ರಚಿಸಿದ್ದಾರೆ. ನಾನು ಚಿಕ್ಕಂದಿನಿಂದಲೇ ಹುಲಿವೇಷ ನೋಡೋದ್ರಲ್ಲಿ ಖುಷಿ ಪಡ್ತಾ ಇದ್ದೆ. ಸ್ನೇಹಿತರಿಗೆ ನೋಟಿನ ಮಾಲೆ ಮಾಡಿಕೊಡುತ್ತಿದ್ದೆ. ನಂತರ ಎಲ್ಲರೂ ನನ್ನಲ್ಲೇ ಮಾಡಲು ಹೇಳ್ತಿದ್ರು. ಈಗ ನಾನು ರಚಿಸುವ ಮಾಲೆ ಮಂಗಳೂರು ಮಾತ್ರವಲ್ಲ, ಬೆಂಗಳೂರು, ತೀರ್ಥಹಳ್ಳಿ, ಕುಂಬಳೆ, ಕಾನಂಕಾಡಿಗೂ ಹೋಗ್ತಾ ಇದೆ. ಈಗ ಮದುವೆ ಫಂಕ್ಷನ್ಗಳಿಗೂ ಮಾಲೆ ಮಾಡಿಕೊಡ್ತೇನೆ ಎನ್ನುತ್ತಾರೆ ರಕ್ಷಿತ್ ಉಳ್ಳಾಲ್. ನಮ್ಮ ಇತ್ತ ಕೈತಲು ಬರೊಂದುಂಡು ದಸರಾ ಐಕ್ ಬೋಡಪ್ಪಿನ ಪಿಲಿತ ಮಾಲೆ ನಮ್ಮ ಮುಲ್ಪ ರೆಡಿ ಮಂತೊಂದುಲ್ಲ. ವಿಷಯ ಇಂಜಿನ ಮಣ್ಣಾಗ ಇಂದು ಮಾಲೆನು ರೆಡಿ ಮನ್ಪರೆ ಎಂಕ್ ಫಸ್ಟ್ಕ್ ಸುರಕ ಸುರುಕಾದು ಇಂಟ್ರೆಸ್ಟ್ ದಯ ಬತ್ತಿನ ಪನ್ನಾಗ ಎಂಕ್ ಪಿಲಿ ಪಂಡ ಮಸ್ತ್ ಇಷ್ಟ. ಪಿಲಿತ ತಾಸದ ಪೆಟ್ಟಿಗೆ ಅನ್ನಾಗ ತುಳುನಾಡ್ದ ಜವನರಿಗೆ ಪೂರೆಗ್ಲ ಇಷ್ಟನೇ. ಅಂಚ ಉಪ್ಪುನಾಗ ನಮ್ಮ ದೋಸ್ತಿನ ಅಕ್ಲು ಪಿಲಿ ಪಾಡೊಂದಿತ್ತೇರು. ಅಂಚ ನಮ್ಮ ಅಕ್ಲೆಗ್ ಮಾಲೆ ಮಂತು ಕೊರೊಂತ ಪನಗ ನಮ್ಮನೆ ಇಲ್ಲಾಡು ಪಿಲಿ ಬನ್ನಗ ಮಾಲೆ ಪಾಡೊಂತ. ಅಂಚ ಅವು ಮಾಲೆ ತೂದು ಜನಕ್ಲು ಪೂರ ಉಳ್ಳಾಲಡು ಇಜ್ಜಿ ಇಜ್ಜಿ ಏರ್ಲ ಮನ್ಪುಜೇರು ಅಂಚ ಪಂಡದು ಎಂಡನೆ ಪಣೊಂತೇರು ಮನ್ಪೆರೆ. ಅಂಚ ಅವು ಮಂತಿನ ಮಾಲೆ ಇತ್ತೆ ನಮ್ಮ ಕುಡ್ಲ ಅತ್ತಂದೆ, ದಕ್ಷಿಣ ಕನ್ನಡ ಅತ್ತಂದೆ, ಬ್ಯಾಂಗ್ಳೂರು, ಬೊಂಬೈಗಳ ಪೋತುಂಡು ಗಣಪತಿಗೆ. ಅಂಚನೆ ಬ್ಯಾಂಗ್ಳೂರುಗಳ ಪೋತುಂಡು, ತೀರ್ಥಹಳ್ಳಿಗಳ ಪೋತುಂಡು, ಇಂಚಿರ್ತು ಏರ ಪಂಡ ಕಾಸರಗೋಡು, ಕುಂಬ್ಳೆ, ಬಕ್ಕ, ಕಾഞ്ഞಂಗಾಡು ಅಂಚಿ ಪೂರ ನಮ್ಮ ಮಾಲೆನ್ ಕೊರೊಂದುಲ್ಲ ಗಣಪತಿಗೆ. ಅಂಚನೆ ಮದಿಮದ ಫಂಕ್ಷನ್ಲ ಮಾಲೆ ನಿತ್ತೆ ಐಯಷ್ಟು ಜನ ಕೊಣಪೇರು. ಬಕ್ಕ ದಸರಾಗ್ ಬಕ್ಕ ಅಷ್ಟಮಿಗ್ ಮಸ್ತ್ ಟೀಮ್ ದಕ್ಕಲು ನಮ್ಮಡೆ ಬತ್ತದ ಮಾಲೆ ಮನ್ಪವೇರು. ಎಂಚೆಂಚ ಬೋಡು ಮಾಲೆ ದಾದ ಅಂದ್ ಅಕ್ಕಲೇ ಪನ್ಪೇರು ನಮಕ್. ಎಂಕ್ಲೆಗ್ ಒಂಜಿ ಇಂಚ ಮಾಲೆ ಮಂತ್ ಕೊರ್ಲೆ, ಖಾಲಿ 50 ರೂಪಾಯಿದ ನೋಟುದ, ಅಂಚನೆ 100 ರೂಪಾಯಿ ನೋಟುದ ಅಕ್ಲೆ ಎಂಚ ಪನ್ಪೇರು ನಮ ಅಕ್ಲೆ ಅಂಚ ಬೋಡೈನ ಮಾಲೆ ನಮ್ಮ ಮಂತು ಕೊರ್ಪ. ಬೊಕ್ಕ ಅಕ್ಲೆಗ್ ಡಿಸೈನ್ಲ ಕೇನುವ, ವಾ ಡಿಸೈನ್ಡ್ ಬೋಡಿರೇಗ್ ಎಂಚ ಬೋಡು. ಬೊಕ್ಕ ಆಲ್ಮೋಸ್ಟ್ ನಮ್ಮ ಮೆಟೀರಿಯಲ್ ಅಕ್ಲೆಗ್ ಬೋಡೈಲಕ್ಕ ಪಾಡ್ರೆ ಟ್ರೈ ಮನ್ಪುವ. ಅಂಚನೆ ಬೊಕ್ಕ ಹೆಚ್ಚಿನಕ್ಲು ನಮ್ಮಡೆನೆ ದಯ ಬರೊಂದುಲ್ಲೆರ್ ಪನ್ನಗ ಫಿನಿಶಿಂಗ್ ಎಡ್ಡೆ ಆಪುಂಡು. ಮಸ್ತ್ ಅಂತ ಅವೇ ವಿಷಯ, ಫಿನಿಶಿಂಗ್ ಎಡ್ಡೆ ಆಪುಂಡು. ಅಂಚ ಮಾಲೆನ್ ಲೈಕ್ ಮನ್ಪುವೆರ್. ಬೊಕ್ಕ ದೂರ ದೂರಗ್ ಆಂಡ ನಮ್ಮ ಡೆಲಿವರಿಲ ಮನ್ಪುವ. ದೂರಗಿತ್ತುಂಡ ಉಡುಪಿ, ಕುಂದಾಪುರ ಪೂರ ಆಂಡ ನಮ್ಮ ಡೆಲಿವರಿ ಮನ್ಪುವ ಅಕ್ಲೆ ಬೋಡಾಪಿನ ಮಾಲೆನ್. ಅಂಚನೆ ನಮಕ್ ನೋಟ್ಲ ಅಂಚನೆ ಕೆಲವು ಟೀಮ್ ದಕ್ಲು ಎಂಚಿನ ಪನ್ನಗ ಮಾಲೆ ಇತ್ತ ಬೋಡುಂದು ಪಂಡ ಮಲ್ಲ ಅಡ್ವಾನ್ಸ್ ಪೂರ ಕೊರ್ಪೇರು. ಪನಗ ಮಲ್ಲ ಮಲ್ಲ ಮಾಲೆ ಬೋಡಾಂಡ ಒಂಜಿ 1,80,000ದ ಮಾಲೆ ಪೂರ ಬೋಡಾಂಡ ಅಡ್ವಾನ್ಸ್ ಅಕ್ಲೆ ಕಂತು ಕೊರ್ಪೇರು ನಮಕ್. ಐಟ್ ನಮ್ಮ ನೋಟ್ದ ವ್ಯವಸ್ಥೆ ಮಂತುದು ನಮ್ಮ ಮಾಲೆ ರೆಡಿ ಮನ್ಪುವ. ಜೋಕುಲ್ನ ಮಾಲೆ 300 ರೂಪಾಯಿ ಸುರು ಆಪುಂಡು. ಬೊಕ್ಕ ಮಲ್ಲಕ್ಲೆ 350 ಸುರು ಆಪುಂಡು. 1,000ದ ಮಿತ್ತ ಕೆಲವು ಡಿಸೈನ್ ಪೂರ ಬರ್ಪುಂಡು. 1,000ದ ಮಿತ್ತು ಬರ್ಪುಂಡು ಡಿಸೈನ್ ಪೂರ. ಅವು ಕಸ್ಟಮರ್ಗೆ ಎಂಚ ಬೋಡು ಅಂಚ ನಮ್ಮಡ ಇತ್ತ ರೆಡಿ ಇಪ್ಪುನ 10, 15 ಸಾವಿರದ ಮಾಲೆ ಪೂರ ನಮ್ಮಡ ರೆಡಿ ಇಪ್ಪುಂಡು ಒಂಜಿ. ಬೊಕ್ಕ ಇಂಚಿನ ಪಂಡ ಕೆಲವು ಟೀಮ್ ದಕ್ಲು ಒಂಜಿ ಮಾಲೆ 25,000ದನೆ ಬೋಡು, 50,000ದನೆ ಬೋಡು ಒಂದು ದುಂಬೆ ಪನ್ಪೇರು ನಮ್ಡ. ಅಂಚ ನಮ್ಮ ಅವೆಲ್ಲ ಮಂತು ಕೊರ್ಪ. ಅಕ್ಲೆ ಬೋಡಾಪಿನ ನೋಟ್ ಪಾಡ್ದೈಕ್. ರಕ್ಷಿತ್ ಮಾಡುವ ಮಾಲೆಗಳಲ್ಲಿ ಫಿನಿಶಿಂಗ್ ತುಂಬಾ ನೀಟ್. ಗ್ರಾಹಕರಿಗೆ ಬೇಕಾದ ಮೌಲ್ಯ, ಬೇಕಾದ ವಿನ್ಯಾಸದಲ್ಲಿ ತಯಾರಿಸಿ ಕೊಡ್ತಾರೆ. ದೂರದ ಊರಿಗೂ ಮಾಲೆಗಳನ್ನು ಡೆಲಿವರಿ ಮಾಡುವ ವ್ಯವಸ್ಥೆಯೂ ಇದೆ. ಇನ್ನು ಇವರ ಮಾಲೆ ತಯಾರಿಕೆಯಲ್ಲಿ ಇವರ ಸಹೋದರ ಸೇರಿದಂತೆ ಮನೆ ಮಂದಿ ಕೂಡ ಸಹಕಾರ ನೀಡ್ತಾ ಇದ್ದಾರೆ. ಇದೀಗ ನವರಾತ್ರಿಯ ಹಬ್ಬದ ಸಂಭ್ರಮದಲ್ಲಿ ಉಳ್ಳಾಲದ ರಕ್ಷಿತ್ ಅವರ ಕಲಾತ್ಮಕ ನೋಟಿನ ಮಾಲೆಗಳಿಗೆ ಭಾರಿ ಡಿಮ್ಯಾಂಡ್ ಇದ್ದು, ಅವರು ಆ ಕೆಲಸದಲ್ಲಿ ಬ್ಯುಸಿಯಾಗಿದ್ದಾರೆ. Jeevan Mangaluru, Daijiworld 24/7.